गाइस याम बाजार इडते दादा देतोंडे निकले तूप दिज्जता तूपवे पंटे लेಕ್ಕ दाಲ ಮಸ್ತ್ ಇಷ್ಟ ಆಯ್ಜೆ ಎಂಕಲ್ಪ ಎನ್ನಟಿಗೆ ಬೈದಿನಗ್ಲು ಫಸ್ಟ್ ಪನ್ನಿಂಕ್ ಬಜಾರ್ ಬೈದಿನ ಅಂಚ ಇಂಚ ಪುರ ಪಂಡೇನ್ ಐಕ್ಯಾನೆನ್ನೆ ಇಂಕ ಪೋಡೇಡೆ ಮಸ್ತ್ ಮಲ್ಲಲ ಬಜಾರ್ ಆತ್ ಎಲ್ಯ ಒಂತೊಂತೆ ಪ್ರಾಡಕ್ಟ್ ಪುರ ಇತ್ತನ ಆತೆ ಬೊಕ ಅಂದಾದ ದೆತ್ತೊಂದೆ ಪಂಡ ಎಂಕೆ ಏತೆ ಅಮೌಂಟ್ ಕೊಡ್ತೇನೆ ಆತ್ ಕರೆಕ್ಟ್ ಆಗಿ ಗೊತ್ತಿಜ್ಜೆ ಫಸ್ಟ್ ಗೆ ನಾನು ಚಪ್ಪಲ್ ದೆತ್ತೊಂದೆ ನೆಕ್ 100 ರೂಪೀಸ್ ಆದಿಪ್ಪಡು ರಡ್ದಿನ ಪಾರ್ಗಾನಗ ಪೋಪಣ ಅಂದಾಪುಣ ಎಂಕ್ ಬೊಕ್ಕ ಗೊತ್ತಿಜ್ಜಿ ಒಂದೇ ಸ್ಟೈಲ್ ಆದುಂಡು ರೆಟ್ ಮೀಸೆ ಮೀಸೆ ಪೂರ ಉಂಡು ನೀರ್ ಪೂರದಾನ ಇನ್ನು ಮುದ್ದೆ ಅವು ಇನ್ನೊಂಜಿ ನೀವು ಮೆಂಬರ್ ಇನ್ನೊಂಜಿ ದೆತೊಂಡೆ ಅಲ್ಪ ಒಂಜಿ ಇನ್ನೊಂಜಿ ಇಷ್ಟ ಅಣ್ಣ ಈಗ ದೆತೊಂಡೆ ನಾನು ಅಲ್ಪ ಮುಲ್ಪ ತಕೊಂಡ ಮಣ್ಣು ಪ್ರಾಪುಣ ತುಂಬ ಒಂಜಿ ಇತ್ತು ನಂಡ ಫಸ್ಟ್ ಟೈಮ್ ದೆತೊಂದ ಒಂಚೂರು ಮಲ್ಲೆತ್ತನ ಅಂದ ಓ ಅಪ್ಪಗ ಆನಿ ಪೋತುನ್ ಮಸ್ತ್ ಟೈಮ್ ಅಣ್ಣ ಇವಾಗ ದೆತೊಂದಿ ನಾನು ಇಜ್ಜ ನಾವು ದಯ ಪಂಡ ಇಲ್ಲಲ್ಲಿ ನೆರ್ಪೇರ ಇಕ್ ಇನ್ನೇನ್ ಪುರ ದೆತೊಂಡ ಜೋಕುಲೆಕ್ಕ ಗೊಬ್ಬುನ ಪುರ ದೆತೊಂಡ ನೆರ್ಪೇರ್ ನಿಕ್ಲೆಗ್ಲೆ ಇಲ್ಲ ನೆರ್ಪೇರ ಪಲ್ಲೆಂಕ್ ಕಮೆಂಟೆಡ್ ಕೊನತಿನ ನೀ ಅಪ್ಪ ಮಂತಿತ್ತೆ ಅಪ್ಪದಡ್ಡೆ ಮಂತಿತ್ತೆ ಉದ್ದಾದ ದೆಕ್ಕನಾಗ ಪೂರ ಆಯ್ತಾ ಇಂದು ಪೋತುಂಡು ಕ್ವಾಲಿಟಿ ದಾಲೆಡ್ಡೆಜ್ಜಿ ಅರ್ಜೆಂಟ್ ಗೊರ ಅಪ್ಪದಡ್ಡೆ ಮೈತ್ ತಿನ್ನೋಲಿ ಆತಿ ಇನ್ನು ನಾನ್ ಸ್ಟಿಕ್ ಬನ್ನಲೆ ಐಕೊನಿ ಮುಚ್ಚಾಳ ಒಂದು ಸಾಧಾರಣ ಅಂಡಲ್ಲ ಎಡ್ಡೆಂಡು ಅಪ್ಪದಡ್ಡಿ ಎಕ್ಲ 160 ಐಬಕ ನೆಕ್ಲ 160 ಆದಿಪ್ಪೋಡು ಒಂಜಿ ಬನಲ ಎತ್ತನ ಒಂತೆ ಮಲ್ಲ ಐಕ್ ಎಲ್ಲಿ ಒಂಜಿ ಬನಲ ಎತ್ತನ ಪಲ್ಯ ಮುರ ಮನ್ಪೆರೆ ಆಪುಣ ತಾಂದಿ ಅಂದೆ ತೊನ್ನಿ ಬೊಕೊಂಜಿ ಇಂದು ಕತ್ತರಿ ಮೀನ್ ಕಟ್ ಮನ್ಪೆರೆ ಪುರ ಆಪುಣ ಐಕ್ ಇನ್ನೊಂಜಿ ಬ್ರಷ್ ಬೊಕೊಂದೊಂಜಿ ಸೌಟು ಐಬಕ 2 ಪ್ಲೇಟ್ ಇಂದು 2 ಪ್ಲೇಟ್ ಇನ್ನು ಮಸ್ತ್ ಮಲ್ಲ ಬಜಾರ್ ಪಂಡ ಅಂಚೆನತ ಕಮ್ಮಿ ಪ್ರೈಸ್ ಇಪ್ಪುಣ ಎಡ್ಡೆ ಕ್ವಾಲಿಟಿ ದಾಲೆ ಇಪ್ಪುಜ ಅಂಚ ಇದು ಎಂಕಲ ಅಜ್ಜಿ ಇಲ್ಲ ದಿಸ್ ಇಸ್ ಮೈ ಸಿಸ್ಟರ್ ಬಾಕಿಲ್ ಬಾರ್ದ ಮಾರ ಇದೆ ಎಂಕಲ್ ಬನ್ನಾಗ ದೆಪ್ಪು ಬಾಕಿಲ್ ರಾಜು ಹಾಯ್ ಹಾಯ್ तुला वीडियो बर्फ झाला नाचिका ए ನಮ್ಮ ಎಗ್ದಿ ಮೋಲು ಆಂಟಿನ ಮಗಲ್ ಯಾನ್ ಅಜ್ಜಿಲಕ್ ಬಾಯ್ದ ಯಾನಿಗ್ಲೆ ತೂಪ ದಿತ್ತವರ ಅಜ್ಜಿಲ್ಲನ ಅಂಡ್ ದುಂಬು ಒಂಜಿ 4 ತಿಂಗಳು ದುಂಬು ತೂಪದಿನಿ ತುಲ ವೀಡಿಯೋ ಮಿತ್ತುಂತದಲ್ಲ ಉದ್ದ ಆವಡೊಂದು ಎನ್ನಾತ್ ಗುಡ್ ಈವ್ನಿಂಗ್ ಕಾಪಿ ಪರಲ್ಲ ಏತಂಗಂಟೆ ಮೂಜಿ ಮುಕ್ಕಾಲ ಒಂದು ಬರ್ತನು ಕಾಪಿ ಪರಂದುಲ್ಲ ಇತ್ತೆ ಇಂಗಲ್ ತೋಟದಂಚಿ ಪೋಪ ಪೊಯ್ ಬಲ ಪೊಯ್ ನಿಕ್ಲ ತೋಟನ್ ಪುರ ತೂಪೋಡು ಎಂಕ್ಲೆಗ್ ನಿಕ್ಲ ತೋಟನಾ ಅಲ್ಲಿ పేరులేరు ಮುಲ್ಪ ಮೀನುಂಡಾ ಮರಂಟೆ ಎದುರು ಪೋ పిట్టె పేర్కొనవద్దు పోందుడ్లా ಕೆಸರ್ ಕೆಸರ್ ಉಂಡಿಯಾ ಪೂರ ದಿಕ್ಕಡ್ಲಾ न भज्जे तुला देतो ना बोर्ड अंडा देतो ना यहाँ कर पे मुझे देतो ना आंटी ग ये देख देतो ना पातन तैयार वही पूरा
എന്ത് പടാ ಜ್ಯೂಸ್ ಬರೋಲ್ಲ ಬಾದಾಮ್ ಜ್ಯೂಸ್ ಅಂಗಡಿ ಹೋದು ಸವಾರಿ ಬೋಡೈನೆಂತ ತತ್ತದ ಬತ್ತೆ ಬರೋಲ್ಲ ದುಡ್ಡು ಪೂರ ಅಕ್ಕನವೇ ಒಂಜಿ ಸವಾರಿ ಒಂಜಿ ಸುತ್ತವತ್ತ ಒಂದು ಸವಾರಿ ಒಂದು ಸುತ್ತ ಬತ್ತ ಅಂಚೆ ಪೂರ ಪೋಯ ಇತ್ತಿನ ತೋಜಿನ ಸಾದಿದೆ ಪೋಯ ಸೇವೆ ದಡ್ಡೆ ಒಂದು ತುಳಿಯರು ಬಿನ್ನಿರಿಗೆ पत्ता apa dikit aja aja apa berani patu ate ni tidak ada berani dia soalnya ada ఇతలే అలే తూతే ముక్క సెట్ ఇంకా అడ్డే తూతం దేవి అంచవాణి మేలుగు దౌతినాల మూజికి నిలుల్ల ಕನ್ಯಾನೇ ಜೋಕುಲೇಂದ್ರ ಬೇಲೆ ಹಾಕಿದ್ದೆ ಆಯ್ತು ಖಾರ ಇತ್ತು ನಾ ಫಸ್ಟ್ ಬಸ್ಸಿಗೆ ಹಂಗಿರೆ ತಿರ್ತ್ನ ಬುಕನ್ ಸರ್ತಿ ಬನ್ನಿಯನ್ ಬಾರ್ನ ಬುಕನ್ ಸರ್ತಿ ಹಂಗೆ ಅರ್ಧ ಬುಕನ್ ಸರ್ತಿ ಕೋಸ ಹಂಗೆ ಬುಕರ ಅಂತಿದ್ದೀವಿ ಜನ ಎಸಿಗೆ ಇರಲ್ಲ ಗೊತ್ತೇ ಜನ ಮಾಪನ್ ಪೇಜ್ ಅಲ್ಲ ಒಂದೆರಡು ಮೂಜಿ ಮನೆ ಇಟ್ಟು ಮಾಡಿದ್ರು ಹೂವಲ್ ಮನೆ ಓ ಬರಂಗರಿಯಾ ಅಯ್ಯೋ ಕೆಜಿ ಕುಂಡಿ ಅಯ್ಯೋ ಅಯ್ಯೋ ಗಟ್ಟಿಲೆ ಮಾಡಿ ನಾನು ರಟ್ಟು ರಟ್ಟು ದೈತಿಗ ಯಾನ್ ವೆಯ್ಟ್ ಚೆಕ್ ಮಾಡ್ತಂದಿಲ್ಲ ಏತು ನಾನು 39 39 ಇತ್ತೆ ಚೆಕ್ ಮಮ್ಮಿ ಇತ್ತೇತುಲ್ಲ ತುಕ ಏತುಲ್ಲ 43 43 ಇತ್ತೆ ವೆಯ್ಟ್ ಗೇನ್ ಆಯ್ತು